Real ತುಲೆ guys ಒಂದು ಯಾನ್ ಕಂತಿನ ಗುಜ್ಜು ಈತ್ ಮಲ್ಲ ಯಾನ್ ಕನ್ಪುನ ಅಂದ. ಬರೀ ಡೌಗಳು, ಬರೀ ಡೌ. ನಿಕುಲ್ ತೂಲೆಗೆ ಒಂಜಿ ವಾರ ರಡ್ಡ ವಾರ ದೊಡ್ಡ ಮೋಲು ದಿನ ಕಡ್ದ ಜಾಲು ಒಕ್ ಬಿಲ್ಡಪ್ ಕೊರ್ಪೊಲು. ದಿನ ವಾರದ ಫುಲ್ ಒಂಜಿ ದಿನ ಅರ್ಧ ನೈತಾರ. ತೂಲೆ ಏತ್ ಅರ್ಧ ಎತ್ತು ಪೆನ್ ಏತ್ ಆತ ಎತ್ತು ಮೂಲು ಎತ್ತಿನ ಪೂರ ಭಂಡಾರ ಅರ್ಧ ಎತ್ತು. Hi guys, welcome back to our YouTube channel. Guys, mall ಇತ್ತು ಗಂಟೆಗೆ ಲಕ್ಕಿದೆ ಫಿದಾಡ್ನಿ ತುಲೆ. ಎಂಕಲ್ ಚೂರು ಬೇಗ ಅಂಡಲಾಗಿದೆ ಅಲ್ಲಿ ದಾಲ್ ಬೇಲೆ ಇಜ್ಜಿ ಅಲ್ಲ ಇತ್ತೆಲ್ಲ ಇತ್ತೆ ಒಂಜಿ ಬೀಜಾರ ಸುರು ಮಲ್ತೀನಿ. ಯಾನ್ ಚಾ ಮಲ್ದಿನಿ. ಗೈಸ್, ಇನಿ ಸಂಡೆ ಅಂಚೆ ಎಂಕ್ ವ್ಲಾಗ್ ಮಲ್ತೀನಿ. ಯಾನ್ ಇತ್ತೆ ಪೆತ್ತ ಕಟ್ರ ಪಿದಡ್ನಿ. ಹಾಯ್ ಮಾಲ್ಪ್ಲೇ. ಆತೆ ಒಕ್ಕದಾಲ ಇದು ಜಾಸ್ತಿ ಹೋಗುದು. ಅವ್ಲು ಕಟ್ಟಿ ಕಂಡಟ್ ಅಂಚಿಲೆ ತಂಪೋಯೆ. ಆ ಬೊಕ್ಕಲ ಬೊಕ್ಕಲ ಬಲ್ತೊಂದು ಬತ್ತಿ ನಿಂಚಿ ಕಂಡಕ್ಕೆ ಐಕ್ ಮುಳ್ಳೆ ಕಟ್ಟದ್ ಬಿಟ್ಟಿ ಅಲ್ಪ ಬರಿತಿಲ್ಲದವರ ಪೆತ್ತಂಡ ಐಕ್ ಅವ್ಲ ಐಡೆಗೆ ಬಲ್ತ ಬತ್ತಿ. ಪೆತ್ತ ಕಟ್ಟದ ಬತ್ತಾಣ್ ಮಲ್ಲ ನಾನೆಲ್ಲ ಅರ್ಥ ಆತಿಚ್ಚಿ ಅಲ್ಲ. ಇಂಬೆ ತುಲೆ, ಇಂಬೆ ಸಾಲೆ ಕಲ್ವೇವೆ. ಇಂಬೆಗೆ ಸಾಲೆಗೆ ಪೋರೆ ಬಾರಿ ದಸಿನ. ಇಂಬೆಗೆ ನೆಕ್ಸ್ಟ್ ಶಾಲೆ ರಜಾನ ಪೋತಿ ಜನನಿ ಇತ್ತೆ ರಜಾನಾ ಮಲ್ಸುಲೆ ಮುಲಾಡವನು ಒಂಜಿ ಏನೆ ಬತ್ತಂತ ಯಾನ್ ಒಂಜಿ ಬೇರೆ ಅದು ಬತ್ತ ಮಾರ ಅವೇ ರಡ್ಡೆ ಅಲ್ಲ ಅನ್ನರ್ತಿ ಇಲ್ಲ ಇಲ್ಲ ಲುಲೆರ್ ಬಿದ್ದೇ ಇಜ್ಜಲ್ಲ. ಅಕಲ ಗಲಾಟೆನೆ ಆತು ಜಾಯ್ನ್ ಅಲ್ಲ ಅಲ್ಲ. ಏನ ಲಕ್ಕಿನಿ ಅಲ್ಲಿ ಮೊಲ ಇತ್ತೆ ಬೀಜ ಒಂದಿಲ್ಲ ಬತ್ತಂತು. ಏತ್ ಗಂಟೆ ಗೊತ್ತುಂಡೆ? 9:45 ಗಂಟೆ ಆಯ್ತು. ಇತ್ತೆ ಅಲ್ಲಿ ಬೀಜ ಉಂಡು. ಏತ್ ಗಂಟೆ ಲಕ್ಕಿನಿ ಅಂಡ ಒರ್ಂಬ ಆರಕ್ಕೆ ಲಕ್ಕಿಯಲ್ಲ. ದೇವ್ರು ನಿನ್ಗೆ ಒಳ್ಳೇದ್ ಮಾಡ್ತದ. ಥು, ನಿನ್ ಜನ್ಮಕ್ಕೆ ಹೋಗು. ಇಂಬೆ ಕಟ್ಟುಂಡು ಅಟ್ಟುನಿ ಜೋಕಾಲಿ ಉಂಡು. ಅವಕ್ಕೆ ಮಾತ್ರ ಉಂಡು ಪೊಂದು ಬಕ್ಕಿ. ಅವು ಅವರು ಬಾಗಿಲಿಗೆ ಸಂತೆ. ಜೋಕಾಲಿ ಕಟ್ಟುಂದಿಲ್ಲ ಇಡ್ಲಿ ಗೊಬ್ಬರ ಒಂಜಿತ್ತು. ನಾನು ಒಂದು ಎಕ್ಸ್ಟ್ರಾ ಬೈದು. ನಮ್ಮ ಪತ್ತು. ಉಂಟು ಏ. ಒಯ್ಪಿಗೆ ಸರಿ ಆಪುನದು ಜಾಸ್ತಿ ಜಾಸ್ತಿ ಅನ್ಕೊಡು ಬಿಡು ಬಿಡು. ಅಮ್ಮ. ಇಂದ. ಅಂದ್ರೆ ಆಪುಂಡತಿ ಚತ್ತು ಉಂಟು ಪಕ್ಕಿಲ್ಲ ಇಲ್ಲಿ ಪೋರ್ದವಳು ಫುಲ್ ಕೊರ್ದತ್ತು ಮೇ ಪೋರ್ದು ಟೇ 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 ಟೇ. ಸರಿ ಮೋಲ್ ಇತ್ತೆ ಮೊಲಗಿನಿ ಫುಲ್ ಜಾಲ್ದ ಬೆಲೆ ಮಲ್ಲೇಕಿ ಮಾತ ಜಲ್ಲ ಮೋಲ್ ಆಡ್ಬಾರ. ಫುಲ್ ಜಾಲ್ ಕ್ಲೀನಿಂಗ್ ಆನ್ಲೈನ್ ಅಂತ. ವರ್ಷ ಬರೋದು ಮೋಲ್ ಇತ್ತ ಕುಂಟಾಡ್ದೊಂದು ಎಕ್ಕಡ್ ಬಂತೆ ಇಂಕ ಅರ್ಧರುಂಡು ದೊಂಬಿತ್ತು ಆಲ್ ದೊಂಬುನ್ ಪೂರ ಕೊಂದು ವರ್ಷ ಮಲ್ತೋಲು. ಆಲ್ ಆಲ್ ದಾಲೆಗ್ರ ಪ್ರಯೋಜನ ಇಜ್ಜಲ್. ತುಲೆ ಪೂರ ವರ್ಷ ಎಂಚ ಬರುಂದುಂಡು ತುಲೆ. ದೊಂಬಿತ್ತಿದೆ ಕಡೆ ಚೋಕ್ ಮೋಲ್ ಬತ್ತದು ಪೂರ ವರ್ಷ ಬರ್ಪಾಯಲ್. ಮಂತ್ರವಾದಿ ಲೆಕ್ಕನೆ ಗಾಯ್ಸ್. ಆಲ್ ವೆಹಿಕಲ್ ಲಕ್ಷಣ ಇಜ್ಜಲ್ಲ ಆಲ್ ಒಂದು ವರ್ಷ ಪೋದ್ ವರ್ಷ ಬರೋದುಂಡೆ ಕಡೆ ಏತ್ ಶೋಕ್ ದೊಂಬೆತ್ತನು ಗೊತ್ತುಂಡೆ. ಯಾನ್ ಎಣ್ಣೆ ಎಣ್ಣೆ ವರ್ಷ ಬರೋದು ಮೋಲು. ಪೂರ ಜದ್ರಬತ್ತು ಜದ್ರಬಾತು ಬಂತಿನ. ಓ ಬಿಸಿಲಲ್ಲ ಇವತ್ತೊಂದು ದಿವಸ. ಬಟ್ ಇನ್ನೊಂದು ದಿನ ದೊಂಬಿಪ್ಪಾಡು ಅಂದೆ ಅನ್ನೋದೆತ್ತ ಬಯ್ಯಾಡ್ ಬಡ್ಸಾರಡು ಬೋಡುತ್ತಂಡ ಕುಂಟು ಒಂಚೂರು ನುಂಗರ ಉಂಡು ತೂಲೆ ಪೂರ ಬಡ್ಸಾರೋದನ್ನು ಮೂಲು. ಮೂಲು ದಿನ ಕಡ್ದ ಜಾಲು ಅವಾಗ ಬಿಲ್ಡಪ್ ಕೊರ್ಪೊಲು. ದಿನ ವಾರದ ಫುಲ್ ಒಂಜಿ ದಿನ ಅರ್ಧ ನೈತಾರ ತೂಲೆ ಏತ್ ಅರ್ಧ ಎತ್ತು ಪೆನ್ ಏತ್ ಆತ ಎತ್ತು ಮೂಲು ಎತ್ತಿನ ಪೂರ ಬಂಡಾರ ಅರ್ಧ ಎತ್ತಲ್ಲ ತೂಲೆ ಒಂದು ಪೂರ ಅಲ್ಲನೆ ಬೊಕ್ಕ ಒಂಜ ಈತೆ ಬಗುಲೋಲ ಮಾರಿ ಮರ್ಯಾದೆ ನಿನ್ನ ಅರ್ಧ ಅದಕ್ಕೆ ನಾವು ದೊಂಬರ್ಪು ನಾನು ಅಳ್ತನ ತುಲ. ಅಲ್ಲೊರ್ತಿ ಅವ್ಳು ನನ್ನೆಲ್ಲ ಒಚ್ಚಿದಾತು ಜನ ತುಲೆ ಎಂಚ ಒಚ್ಚೊಂದಿಲ್ಲ ಇತ್ತೆ ಇತ್ತೆ ಬರ್ಸಾಗಿ ಒಚ್ಚು ನಾನು ಗಂಟೆ ತಾಂಡ ಪತ್ತೊಂಜಿ ಇರತ್ನಾಲ ಅಣ್ಣು ಅಲ್ಲ ಇತ್ತೆ ಎನ್ನ ಜಾಲ ಆಡ್ತದೆ ಪೂರ ಎಕಡ ಆತನು ಗಂ 10 ಗಂಟೆಲ್ಲ ಹಾಕಿನಿ ಯಾನ್ 9 ಗಂಟೆಲ್ಲ ಹಾಕದೆ ಯಾನ್ ಪೂರ ಕ್ಲೀನ್ ಮಲ್ತದೆ ಒಂದು ಮುಲ್ತ ಪೂರ ಕಜ ಪೂರ ದೇತದೆ ಜಾಲ್ ಪೂರ ಆಡ್ತದೆ ಮುಟ್ಟು ಪೂರ ಆಡ್ತದೆ ಪೂರ ಕ್ಲೀನ್ ಮಲ್ತಿದ್ವಿ. ನಾನು ಏಪಲ ಕ್ಲೀನ್ ಹಾಕಲ್ಲ ಲೆಕ್ಕತ್ ಪೂರ ಮುಟ್ಟು ಜಾಲ್ ಪೂರ ಅರ್ದಿ ಏನು ನಂಗೆ ಅರ್ಧ ರಣ್ಣು ಅಂತ ಇತ್ತು. ನಮ್ಮ ಒಂಚೂರು ಮೂಲು ಬಜ್ಜೆ ನುಂಗದ ಗೋಟು ಕಲೆಯೊಂದು ಬಡ್ಸಾತನ್ ಬಡ್ಸಾತನ್. ಅಲ್ಲೇ ನನ್ನಲ್ಲಿ ಅಲ್ಲೇ ಅಲ್ಲಿ ಎಂಕಲ್ ಇಲ್ಲಡ್ ಮಸ್ತ್ ಉದಾಸೀನ ಬಣ್ಣ ಮೊಲೆಗೆ ಏತ್ ಪಂಡಲ ಅಲೆಗ್ ನೂದು ಸಲ ಪನ್ನೋಡು ಒಂಜಿ ಬೇಲಲ್ ಪಂಡ ಬೊಕ್ಕಲೆಗೆ ಎಂಕುಲು ಪಂಜಿ ಡಾಪಿನೆಜ್ಜಿ ಆಕೊಡು ಬೊಕ್ಕ ಮಸ್ತ್ ಸಲ ಪನ್ನೋಡು ಮಸ್ತ್ ಸಲ ಪನ್ನೋಡು. ಅದು ನನಗೆ ಆಗುದಿಲ್ಲಲ್ಲ ತೆಗಿಲಿಕ್ಕೆ. ಅವಳು ಇದ್ದಾಳೆ ಅಲ್ಲಿ ಡಿಂಕುಜೆ ಇದೆ ಮೂಲು ಪರ್ಸಾಗು ಗೈಸ್ ಮೋಲ್ನ ಬಂಡಾರ ಮೂಲು ಎನ್ನನ್ ಚೂರೆ ಚೂರುಂದು ದೆಪ್ಪು ಒಂಜಿ ವಾರ ರಡ್ಡು ವಾರ ದೊಡ್ಡ. ಗೈಸ್ ಎಂಕುಲು ಇತ್ತೆ ಗುಜ್ಜೆ ಕನರ ಪೋಂದುಲ್ಲ, ಗುಜ್ಜೆ ಪರೆ ಪೋಂದುಲ್ಲ. ಒಂಜೇ ಮರ ಟಿಪ್ಪುನು ಗುಜ್ಜೆ ಮರನೇ ಇಪ್ಪುನು ಒಂಜಿ ಇತ್ತೆ ಗುಜ್ಜೆದ ಐಟ್ ಇಪ್ಪುನು ಐಟ್ ಇಪ್ಪುನ ಪೂರ ಕೊಯ್ದು ಗಂಟು ಉಪ್ಪಡ್ ಪಚ್ಚಿನ ಪಡ್ರೆಗೆ ಪಂದುಲ್ಲ ಗೊತ್ತಿಜ್ಜಿ ಬೇದ ಅಪಗ ಪೂರ ಏತ್ ಬೂರ್ದು ಹಾಲು ಅಂಡಲ ತಿನ್ಪುನ ಗತಿ ಇತ್ತು ಇತ್ತೆ ಒಂಜಿ ನಾಡೊಂದು ಪೋಪುನ ಬೇರೆ ಆತನ ಬೊಕ್ಕ ಉದಾದೆ ಪಂಡ ತೋಟ ತೋಟ ಆಗ್ತದೆ ಗುಜ್ಜೆ ತೋಟ ತೋಟಕ್ಕೆ ಹೋಗಿಲ್ಲ. ಮತ್ತೆ ಬಯ್ಯಲಾಮ್ ಬಯ್ಯಲಾಮ್ ಲಾಂಬು ಮಲ್ತೀನಿ ಮಿತ್ರೋಡು ಬೈ ಓಕೆ ನಾವು ನರಕ ಶೋಕ ಶೋಕ ಚೋಕಪ್ ನಿಂಗೆ ಗೊತ್ತಿತ್ತು. ಎಂಗಲ್ಲ ತೋಟಡು ಲಿಂಬೆ ಆಯ್ತು ಗೈಸ್. ಮೊರಾಣಿ ತುದಿತೀನಿ. ಹೋಲ್ ಒಂಜಿ ತೋ ರಡ್ಡ್ ಮೂಜಿ ಈ ತೊಸ್ಪಲ ಬೊಕ್ಕ ಮೂಲು ನಾಲ್ ಉಂಟಪ್ಪ ಅಲ್ಲ ಮೂಲು ತೂಲ ಮೂಲು ಐನ್ ಆಜಿ ಅಲ್ಲಿ ಏಳು ಎನ್ಮ ಒರ್ಂಬ ನೆಟ್ ಮೂಲು ತೋಲ್ವಾ ಉಂಡಪ್ಪಿ ಅಲ್ಲಿ ಒಂದು ಕುಡೊಂಜಿ ಮೂಲು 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 ಮೂಲೊಂಜಿ ಬಾರಿ ಮಲ್ಲ ಎತ್ತುತ್ ಮಲ್ಲ ತೂಲ ಲಿಂಬೆ ನಮಗ್ ಸದ್ಬತ್ತ ಹೋಲ್ದೆ ನೆಟ್ಟೆ ಹಾಂ ಹಾಂ ಮಾರ್ರೆ ಬಿಸ್ನೆಸ್ ಸ್ವಲ್ಪ ದಾಲಜ್ಜಿ. ಫಸ್ಟ್ ಟೈಮ್ ಈತ್ ಒರಿಯು ನಿಂಕಲ್ಲ. ಒರಿಯುನ ಪರಂದಾಯ ಕೊರಿ ಅಡ್ತುಗ. ಅವು ಪರ್ದು ನನ್ನ ತೂಲ. ಅವೇ ಪರಂದ ತಿರ್ತು ಬುಡ್ಜ ಕೊಯ್ಪುನ ಇಜ್ಜಿ ನಮ್ಮ ಅವೇ. ಅಲ್ಲೇ ಕೋ. ನಾನು ಕಣ್ಣೆದ್ರಿಗೆ ಇದ್ರೆ ಶೂಟ್ ಮಾಡಿ ಸಾಯಿಸ್ಬಿಡ್ತೀನಿ. ಇರಿಟೇಷನ್ ಇರಿಟೇಷನ್ ಕಣ್ರಿ, ಕಳ್ಸಿ ಆಚೆ. ಥು. ಅಪ್ಪಿ ಹೆಂಗ್ ಕರ್ತಾ ಇದ್ದವು? ಅವು ಬಂಡ ಮರ. ತಾರೈ ನಿನ್ನ. ಹಾಲಾತಿನ ತಾರ. ಬೂದ್ ಬೋರಲ್ಲ. ಅವು ಕೈಪು ಕೈಪು ಅಬ್ಜು ಉಪ್ಪಡಚ್ಚಿರ್. ಪರ್ದು ದೂರ ತೂಕ. ಜಪ್ಪು ನೇರು ಮಲ್ಲ ಮಂಡೆ ಬಿಟ್ಟು ಜಪ್ಪು. ಪರ್ದು. ಆಂಡೆ ತುಂಬ ನೇರು ಎಂಕಂತ. ಒಂಜೊಂಜಿ ಪತ್ತ ಪೋಪಿನ, ಒಂಜೊಂಜಿ ಪತ್ತ ಪೋಡೆ. ಎಂಕಂತ. ಒಂಜೊಂಜಿ ಜೊಡೆಗು. ಸ್ವಾಮಿ ಸ್ವಾಮಿ ಆಯ್ತಲೆ ಪೋಯಿನ ಮರಗ್ ಪೋಯಿನ ಅಲ್ಪ ಒಂಜಿ ಕೊಯ್ನಾಗ ಒಂಜಿ ತಿಕ್ಕೊಂದು ಕೊಯ್ಯಿನ ಇಕ್ಕ ಒಂಜಿ ಗುಜ್ಜೆಗ ದಡಿ ರಾಪ್ತಿ ಪೋಯಿ. ಮೆಲ್ಲನೆ ಓ ಮಾರಿ. ಅವು ಇಂಜ ಬೆಂಡ ಆತು. ಮೆಲ್ಲ ಮೆಲ್ಲ ಮೆಲ್ಲ. ಗುಜ್ಜೆ ಏರಗ್ ಬೋಡು ಗುಜ್ಜೆ ಜಾಸ್ತಿ. ನಾನು ರಿಯಲೇ ಕಲ್ಕುನೆ ಫಲ ವೀಡಡ್ ವಾರ್ಡ್ ಅಲತ್ ಯಾನ್ ರಿಯಲೇ ಕಲ್ಕುನು. ಮಾಕೆಂದು ಗೊತ್ತಾವಳು. ಅಂಕ್ ಇಜ್ಜಿಂದಲ್ಲ ಮೋಕೆ ಉಂಡು ನಿನ್ನೆಲೆ ಕಾತ್ತ. ಏರ್ತು ತುಂಬ ಎಂಕೊಂಜಿ ಎಲ್ಲಿ ಹೆಸರು. ಅವಳು ಉಪ್ಪುನೆ ಮಲ್ಲ ಮಲ್ಲ ಸಿತ್ತು ಒಂಜಿ ಓಲಜ್ಜಿ. ಮಿನಿಮಮ್ ಒಂಜಿ ಪೂರ. ಒಂಜಿ ಕಿನ್ನೆ ಒಂಜಿ. ಒಂಜಿ ಮೋಲ್ ತುಂಬಾರೆ, ಒಂಜಿ ಮೋಲ್ ತುಂಬಾರೆ, ಒಂಜಿ ನಾಳಿಂಬೆ ತುಂಬಾರೆ ಅಮ್ಮ. ಈ ಮಿತ್ತಗಣ. ಯಾವೆಂದೆರ್ಪರ ಆಪುಜ್ ಮಾರೆ. ತಿನ್ಪ ಬಕಸ್ರೋ ಲೆಕ್ಕ ಡಬಲ್ ಇದು. ಈ ದರ್ತೆ ಜನ ದೀಪುನೇಜಿ ಈ ದರ್ತ ಅಂದೆರ್ಪ. ಯಾನ್ ತಿನ್ಪುಲ್ಲ ಕಮ್ಮಿ ದರ್ಪ. ಗೋಣಿ ದಾದೆಂಬೆ ದಾಯ ಗೋಣಿ. ಗೋಣಿ ಗೋಣಿ ಇಂದು. ಅವೇ ಈ ಅವೇ ನಿಲ್ಲಾಡ್ ಬಂತುಡು. ಗುಜ್ಜೆ ಬಲ. ಒಂಜಿ ಗುಜ್ಜೆ ಮೂಲುಂಡು ಆತ್ಮಲ್ಲ ಪತ್ತೊಂದು ಪೋರೆ ಅಬ್ಜಿ ಪರ್ದು ತುಲವು ಅಪ್ಪಿ. ಸೀತ ನೀರು ಕ್ಲೀನ್ ಉಂಡು ಲಾಗಿ. ವೈರಸ್ ಮೀನಿಂದ. ಮಾನಸಿಕ ದಾಲ್ ಇಂದಮೆ ಓಂಡು ಬಾಕಿದ ಗುಜ್ಜು ಈ ಮಿತ್ತದ ಕೊಂಡಾಂಡ ದಾದ ನೀಂದು. ಕಟ್ಟ ಬಾಹುಬಲಿಕ್ಕಿ ಬಲೇದೆ ಓ ಮಾರಿಲೆ ಓಂಡು ಗುಜ್ಜೆ ನನ್ನದ ಇಂದ ನನ್ನ ಎತ್ತು ಮೂಜಪ್ಪನಾ ಪರ್ದದ ನಂದತ್ತ ಇಂದ ಒಂದೊಂಜಿ ಪರ್ದದ ಅವು ಒಂಜಿ ಪರ್ದದ ಅವು ಒಂಜಿ ಅಂಕ್ ಎಲ್ಲಿಯ ಅಲ್ಲ ಅವಳು ಒಂಜಿ ಉಂಡು ಮುಲ್ತುರ್ದೆ ಅಪ್ತಡೆ ಮಿತ್ಕೊ ನೋಡಿ ಪರ್ದದ ಜೋಲ ಅಲ್ಲ ಅವಳು ಒಂಜಿ ಉಂಡು ಫಸ್ಟ್ ಈ ತೆತ್ತಿನ ಕೋಡೆ ಬೊಕ್ಕ ಅಲ್ಲ ಅವಳು ಒಂಜಿ ಪುಡ್ತಾವ ಆಳತ್ಲ ಸೋಕುಂಡ ಗುಜ್ಜೆ. ಮೆಲ್ಲ ಮೆಲ್ಲ ಅಬ್ಬಾ ಜರ್ಪರ ತೀರುಜಿ ಎಂಕುಲು ಎಂಚ ಕೊನ್ಪುನೆಲ್ಲ. ಸೀತಾ ಇಂದ ಬಲ್ಲ ಒಂಜಿ ಉಂಡು ಎಲ್ಲಿಯ ಕೊನೊ ಮುಲ್ತುರ್ದೆ ಯಾನ್ ಕೊನ್ಪೆ ಎಂಕ ಆಪುಜಿ ಅಂಚಂಡ ಎಂಕುಲ ಆಪುಜಿ. ರಿಯಲ್. ತುಲೆ ಗೈಸ್, ಒಂದು ಯಾನ್ ಕಂತಿನ ಗುಜ್ಜು ಈತ್ ಮಲ್ಲ ಯಾನ್ ಕನ್ಪುನ ಅಂದ ನಿಕುಲ್ ತೂಲೆಗೆ. ಬರೀ ಡೌಗಳು, ಬರೀ ಡೌಗಳು. ಆವಾಗ ಅವ ಆಲ್ತಿಲ್ಲ ಆಲ್ತಿಲ್ಲ ಆ ಬಕ್ಕಸುರ ಆತೆಲ್ಲೆ ತುಂಬ ಹತ್ತೀನಿ ಎನ್ನಾರ್ದು ಡಬಲ್ ಇಲ್ಲಲ್ಲ ಲಾಂಡ ಎಂಕ್ ಮಲ್ಲ ಅವ್ರದ್ದು ಆಲ್ ಎಲ್ಲೆ ಪತ್ತದು. ಡಬಲ್ ಇಲೆವನ್. ಆವಾಗ ಮೋಲ್ ಈತೆಲ್ಲೆನು ಕೈಟ್ ಬೀಜ. 37 ಕೆಜಿ, 37 ಕೆಜಿ ಉಲ್ಲೋಲು ಎಂಕುಲು 33 ಕೆಜಿ ದಾಕುಲು. ಇತ್ತೆ ಮಾತೆರರ್ದು ಯಾನೆ ಮಲ್ಲ ಗುಜ್ಜೆ ಕನತೀನಿ ಮಾರ ಅಲ್ಲ, ಆ ಎಣ್ಣೆ ಹೋಗಂದಿ ನಾವು ಅಮ್ಮ ಇಲ್ಲೇ ಕತ್ತೀನಿ. ಅಪ್ಪ ಬಚ್ಚಿ ಪೋಂಡೆ ಎಂಕ್ ಕಿಕ್ಕಿಲ್ ಬೆನ್ಲಕ್ಕ ನಾಣ ತಿರ್ತು ಪಾಡಂದ ಇಡೆ ಮುಟ್ಟ ತುಂಬಂದೆ ಆತಿದ್ದು ಪಾಡ್ನಿ ಮಾರ್ರೆ. ನಾವು ಎಡ್ಡೆ ಗುಜ್ಜ ಚೀಲ ಪುಂದಾನೆ ಬುಲೆಂಡ ಬರ್ಕೆನ್ ಚಾಪು. ಕಂತಿನ ಕೈಕ್ ಪೂರ. ಅಂದು ತುಂಬ ಆಗ್ತದೆ, ಪ್ರಯೋಜನ ಇದ್ದಲ್ಲ. ಅವಡೆಗೆ ಇಲ್ಲ. ಮಂಜಲ್ ಮಂಜಲ್ ಇತ್ತು ಕೈಪೆನ. ಮಂಜಲ್ ಒಪ್ಕೊಂಡ ಬುಲೆಯಿನ. ಚೀಪೆದಮ್ಮ, ಉಪ್ಪಡ ಚಿರ್ಬಾರ್ದು ದೊಡ್ಡ. ಅದೇ ಬೇರೆ ಒಂಜೊಂಜಿ ಕೊರಿ. ಒಂದು ಪೂರ ಅಂಚೆನೆ ಇಪ್ಪು ಇಂದ. ಬಾರಿ ಬುಲೆತುಂಡು ಅರ್ಂದರ ಆತುಂಡು. ಒಂದು ಬರ್ಕೆ ಹತ್ತಿ ಕೈಪೆನ. ಕೈಪನೆ ನೀ ತೂತಾನ ಏಪ? ಅಪ್ಪಗ. ಓಲಿ. ಅಲ್ಪ. ಹೋಯ್ತೆ. ನಾಳೆ ತೋಟಡಿತ್ತು. ಹೋಯ್ತೆ ಅತ್ತು. ಎಲ್ಲಿ ಜೋಕುಲಾತ್ತು ಉಂದತ್ತು ಬರ್ಕು ಉರ್ಪೆಲ್ಲ ಉರ್ಪೆಲ್ಲ. ಉರ್ಪೇಲ ಬಲಂತೆ. ತುಳುವೆದ ಇಂಚದ. ಬಟ್ ತುಳುವೆದ ಇಂಚಿದ ಕೈಪೆನ. ತಪ್ಪ? ಇಂದೆ ಕೊರ್ದು ನಾಚಿಕೆಟ್ಟುಡು. ನಮ್ಮಲದು ಬಚ್ಚಿ. ಐಸ್ ಎಂಕುಲು ಗುಜ್ಜಕ್ಕೆ ಅಂತದ್ ವೇಸ್ಟ್ ಅಂಡ ಎಂಕುಲು ಉಪ್ಪಡ್ ಪಚ್ಚಿರ್ ಪಾಡ್ರೆ ಅಪ್ಪಜಿಗೆ ಪೆತ್ತಗಾಪುಂಡೆ ಅಂಡ ದೆತ್ತಿನ ಉಪ್ಪಡ ಹಚ್ಚಿರ್ಗೆ ಉಪ್ಪಡ ಹಚ್ಚಿರ್ ಪಾಡ್ರೆ ಕಡೆ ಅಂತ ತುಂಬ ಒಂದು ಬರ್ತೀನಿ ಬೇಲೆ ಇಜ್ಜಂಡ ಈಗ ಎನ್ನಲ್ಲ ಪೂಟ್ ಉಪ್ಪಡ್ ಬಚ್ಚಿರ ಆಡ್ರೆ ಅಪ್ಜಿಗೆ ಉಪ್ಪಡ ಹಚ್ಚಿರ್ ಕ್ಯಾನ್ಸಲ್ ಅಂತ. ನಿನ್ನ ಪನ್ಯಾಸ ದಿಯ ಅಂದ. ಏನು the the ಏನು ಬಂದಿದೆ ಕಿಸಾರ್ ದಿವಾರ ಅಬ್ಜ. ಇನ್ನಾಜ ಬೇತೆ ಕನ್ಪುರ ಹೆಂಗ್ ಬೊಚ್ಚಿ. ಗಾಯ್ಸ್, ಮೋಲ್ತಿಲ್ಲ ತಪ್ಪು ಕಡ್ಪುನು ಏತ್ ಕಡ್ಪೇರು ನೆನ್ನೋಡು ತಪ್ಪು ಮಲ್ಪನ ಬೊಕ್ಕ ಲಾಸ್ಟ್ ರಡ್ಡ್ ಜನ ಸೇರ್ದು ಏತ್ ತಪ್ಪು ಏತ್ ಮಲ್ಲ ಕಟ್ಟ ಮಲ್ಪೇರಿಂದು. ಒಂಜಿ ಪೆತ್ತಾಗ ಏತ್ ಕಡ್ಪೇರ್ದುಲೆ ಅಲ್ಲೊರ್ತಿ ನನ ಬರೋಡು ಬರ್ತಿ ಒಂದುಂಟು ಯಾನ್ ಬೊಕ್ಕ ಅಟ್ಟಿ ಇದು ಪತ್ತೊಂಬೋರೆ ಮೊಕ್ಲು ಕಡ್ಪಾರೆ ಎಲ್ಲೊಮ್ಮೆ ನಾಟ. ಒರ್ತಿನ ಈತ ತಪ್ಪು ಒರ್ತಿ ಅವಳು ಕಟ್ತೊಂದುಲ್ಲ. Take a seat. ಏತ್ ಕಟ್ಪುನಕುಲು. ಪ್ಲೇಸ್ ಈತ್ ಮಲ್ಲ ಕಟ್ಟ ರಡ್ಡ್ ಜನ ಸೇರ್ದು ಮಲ್ತಿನ ಕಟ್ಟ. ಅವ ಗೈಸ್, ಎಂಕ್ಲ ಈ ವಿಡಿಯೋ ಇಡಕ್ಕೆ ಎಂಡ್ ಮಲ್ತೊಂದುಲ್ಲ. ನಿಕ್ಲೆಗ್ ಎಂಕ್ಲೆನ ವಿಡಿಯೋ ಇಷ್ಟ ಆದಿತ್ತುಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಕಾಮೆಂಟ್ ಮಲ್ಪ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಬಾಯ್ ಗಾಯ್ಸ್.